ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು ಆಜಿ 23 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಸರ್ವಿಸದ ಆಸಕ್ತಿ ದಿವೊಲ್ಲೆ ವಿಶಾಲ ಬುದ್ಧಿದಕ್ಲಾದ ಸರ್ವಿಸ್ದ ಭಿನ್ನ ಭಿನ್ನ ಯುಕ್ತಿನ ಮಲ್ತದು ವಾ ಪಾತೆರಳು ಅರ್ಥಹೀನಾದುಂಡು ಐನು ಸರಿ ಮಲ್ಪುಲೆ. ಪ್ರಶ್ನೆ: ವಾ ಆತ್ಮ ಅಜಮಿಲನ ತರಹ ಹಾಳಾದುಂಡು ಐನು ಸ್ವಚ್ಛ ಮಲ್ಪುನ ಸಾಧನದಾದುಂಡು. ಉತ್ತರ: ಐನು ಜ್ಞಾನ ಮಾನಸ ಸರೋವರಡು ಮುರ್ಕಲೆ ಒಂಜಿ ವೇಳೆ ಜ್ಞಾನ ಸಾಗರಡು ಮುರ್ಕಿನೇ ಅಂಡ ಆತ್ಮದ ಮೈಲಿಗೆ ಸ್ವಚ್ಛಾಪುನು. ಪ್ರಶ್ನೆ: ಬ್ರಾಹ್ಮಣರಿಗೆ ಮಸ್ತ್ ಮಲ್ಲ ಪಾಪ ಒವ್ವಾದುಂಡು. ಉತ್ತರ: ಬ್ರಾಹ್ಮಣರು ಬಾಬನ ಆಜ್ಞೆನ ಉಲ್ಲಂಘನೆ ಮಲ್ಪುನನೆ ಮಲ್ಲ ಪಾಪವಾದುಂಡು. ನಿಕುಲು ಎನನು ನಿರಂತರವಾದ ನೆನಪು ಮಲ್ಪುಲೆ ಪನ್ಪುನ ಬಾಬನ ಸುರುತ್ತ ಆಜ್ಞೆಯಾದುಂಡು. ಅಂಡ ಇಂದೆಟೆ ಫೇಲ್ ಆಪೇರು ಗುಡ ಮಾಯೆ ಒವ್ವಾಂಡಲ ವಿಕರ್ಮನು ಮಲ್ಪವುಂಡು. ಗೀತೆ: ನಿನ್ನ ಆಕಾಶ ಸಿಂಹಾಸನನು ಬುರ್ದು ಬಲ. ಓಂ ಶಾಂತಿ. ಜೋಕುಲ್ನ ಬುದ್ಧಿಡು ಎಂಚಿನ ಬರಪುಂಡು ಏರು ಬತ್ತಿರು. ಅಪ್ಪ ಶಿಕ್ಷಕ ಸದ್ಗುರು ಬತ್ತಿರು. ಮಾತಾಪಿತ ಪನ್ಪುನ ಅಕ್ಷರಳ ಸಹ ಅವಶ್ಯವಾದ ಬೋಡು. ಮಾತಾಪಿತ ಪನ್ಪುನ ಅಕ್ಷರಳ ಭಾರತಡೆ ಪ್ರಚಲಿತ ಆದುಂಡು. ಈರು ಮಾತಾಪಿತ ಎಂಕುಲು ಈರ್ನ ಬಾಳಕ ಪಂಡು ಪನ್ಪೇರು. ಕುಡ ಇತ್ತೆ ಈರು ಬಾಪ್ತಾದ ಪಂದು ಪನ್ಪೇರು. ಅಂಚೆನೈತಿ ಎರಡ ಮಾತಾಪಿತೆರಡ ಬಾಪ್ತಾದ ಬರ್ಪೇರು. ಅಂಡ ಮುಲ್ಪ ಇದು ತೆರಿಪವನ ವಿಧಿಯಾದುಂಡು. ದೇಪಂಡ ಬಾಪ ಉಲ್ಲೇರು ಐನೆಡ್ದವರ ಅವಶ್ಯವಾದ ಅಪ್ಪೆಲ ಬೋಡು. ಇತ್ತೆ ಸುರೂಕು ಅಪ್ಪೆ ಏರು ಇಂದು ರಹಸ್ಯವೈನ ವಿಚಾರವಾದುಂಡು. ಏರು ಇಂದೇನು ತೆರಿಯೊಂಡ್ರೆ ಸಾಧ್ಯ ಇಜ್ಜಿ. ಪ್ರಜಾಪಿತ ಬ್ರಹ್ಮ ಇತ್ತುಂಡಲ ಸಹ ಅಪ್ಪೆ ಬೋಡು. ಪ್ರಜಾಪಿತ ಬ್ರಹ್ಮನ ಜೊತೆ ಪ್ರಜಾಪತ್ನಿಲ ಬೋಡುದಾನೆ ಇಜ್ಜಿ. ಪ್ರಜಾಪತ್ನಿ ಬೋಡೊಂದು ಇಜ್ಜಿ ದೇಪಂಡ ಇಂದು ಮುಖವಂಶಾವಳಿ ಆದುಂಡು. ಐನೆಡ್ದವರ ಬ್ರಹ್ಮನ ಪತ್ನಿ ಏರ್ಲ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಇಂದು ಮಸ್ತ್ ಗುಹ್ಯವೈನ ಅಂಚೆನೆ ಗಂಭೀರವೈನ ವಿಚಾರವಾದುಂಡು. ಇಂದೇನು ಅರ್ಥ ಮಲ್ತೊಂಡ್ರೆ ಅಂಚೆನೆ ಧಾರಣೆ ಮಲ್ತೊಂಡ್ರೆ ಬುದ್ಧಿ ಬೋಡು. ಬೇರು ಒರಿಯೆ ಅಪ್ಪ ಜೋಕುಲ್ನ ಎದುರುಡು ಬರ್ಪೇರು. ಮಾತಾಪಿತ ಬಾಪ್ತಾದನ ಎದುರುಡು ಬೈದೇರು ಪಂದು ನಿಗಲೇ ತೆರಿದನು. ಜೋಕುಲು ಪಿದೈಗ್ ಸರ್ವಿಸ್ ಮಲ್ಪೇರು. ಸೇವಾ ಕೇಂದ್ರಡು ಏರಿಪ್ಪೇರು. ಅಕುಲು ಮಾತಾಪಿತ ಬಾಪ್ತಾದ ಎದುರುಡು ಬೈದೇರು ಪಂದು ತೆರಿಯುಜೇರು. ಅಕುಲು ತೆರಿವೇರು ಇಂಚಿನ ಬೀಕೆ ಅತ್ತಂಡ ಬ್ರಹ್ಮಕುಮಾರಿ ಬೈದೇರು ಪಂದು. ಈ ಮಮ್ಮನ್ಲ ಸಹ ದತ್ತು ತೆತ್ತೊಂದೇರು. ಮಾತೆರ್ದುಲ ಅದೃಷ್ಟ ನಕ್ಷತ್ರ ಜಗದಂಬೆ ಆದುಲ್ಲೇರು. ಬೇರು ಸಂಭಾರಣೆ ಮಲ್ಪೆ ಮುಖ್ಯವಾದುಲ್ಲೇರು. ಐನೆಡ್ದವರ ಬೇರ್ನ ಮಿತ್ತು ಕಲಶ ಉಪ್ಪುಂಡು. ಅಂಚೆನೆ ಬೇರು ಪುರುಷ ರೂಪೊಡ್ಡ ಬ್ರಹ್ಮಪತ್ರ ಆದುಲ್ಲೇರು. ಐಡ್ದವರ ಖಂಡಿತ ಸರಸ್ವತಿ ಬೋಡು. ಸರಸ್ವತಿಗೆ ಜಗದಂಬ ಪಂದು ಪನೊಡ. ಈ ಪುರುಷಗ್ ಪಂಡ ಬ್ರಹ್ಮಗ್ ಜಗದಂಬೆ ಪಂದು ಪನ್ಪುಜೇರು. ಈ ರಹಸ್ಯ ಮಸ್ತ್ ಎಡ್ಡೆಂಡು. ಇಂದು ಒವ್ವಿ ಗೀತಾ ಭಾಗವತಡು ಇಜ್ಜಿ ಶಾಸ್ತ್ರೋಡು ಕಥೆಯನ್ನು ಬರೆತೇರು. 5,000 ವರ್ಷದ ಸುರುಕು ಅತ್ತುಂಡ 2,500 ವರ್ಷದ ಸುರುಕು ದಾದ ಅತ್ತುಂಡು ಪನ್ಪುನ ಬರೆತೇರು. ಆ ಪುದರು ರೂಪ ದೇಶ ಕಾಲ ಎಂಚಿನಾಲ ಇಜ್ಜಿ ಮಸ್ತ್ ಪ್ರಕಾರದ ನಾಟಕನು ಸಹ ಮಲ್ಪೇರು. ಜೋಕುಲು ಪ್ರತಿಯೊಂಜಿ ಪಾತ್ರನು ಪೂರ್ಣ ಅರ್ಥ ಮಲ್ತನೋಡು ಪಂದು ಬಾಬನೇ ಎದುರುಡು ಕುಲ್ದು ಮಾತೆಲ್ಲ ಮಸ್ತ್ ಎಡ್ಡೆ ತೀರಿಪೋಯರು. ಈ ಪದ್ಯನು ಅರ್ಥವಿಜ್ಜಂದಿನ ಕೆಲವು ಅಕ್ಷರಳುಂಡು. ಇತ್ತೆ ಆಕಾಶ ತತ್ತೊರ್ದು ಈ ಸೃಷ್ಟಿಯಾದುಂಡು. ಇಂದೆಟ್ಟು ಎಂಕುಲು ಮಾತ ಉಳ್ದ ವಾ ಪಾರಲೌಕಿಕ ಬಾಬನ ಮಾತೆಲ್ಲ ನೆನಪು ಮಲ್ಪೆರೋ ಆರು ಒವ್ವೇ ಆಕಾಶ ತತ್ತೊರ್ದು ಬರ್ಪುಜೇರು. ಒಂಜಿ ವೇಳೆ ಕೃಷ್ಣನ ಆತ್ಮ ಪನ್ಪುನ ಅಂಡ ಆರಂತೂ ಮುಲ್ಪನೆ ಉಲ್ಲೇರು. ಮಾತ ಮುಖ್ಯ ಆತ್ಮಲು ಧರ್ಮಸ್ಥಾಪಕರು ಇಂಚಿನಕುಲು ಮುಲ್ಪನೆ ಉಲ್ಲೇರು. ಕೃಷ್ಣನ ಆತ್ಮಲ ಸಹ 84ನೇ ಜನ್ಮಡು ಮುಲ್ಪನೆ ಉಂಡು. ಆರ್ನ ಆತ್ಮನು ಲೆಪ್ಪೆರೆ ಸಾಧ್ಯ ಇಜ್ಜಿ. ಪರಮಪಿತ ಪರಮಾತ್ಮನು ಬಲೆ ಈರ್ನ ಮಹಾತತ್ವ ನಿರ್ವಾಣ ಧಾಮನು ಬುರ್ದು ಅಲ್ಪೊರ್ದು ಇಡಿಗ್ ಬಲೆ ಬಂದು ಲೆಪ್ಪುಡಾಪು. ನಿಕುಲು ಆತ್ಮದ ಸಿಂಹಾಸನವಂತೂ ಮಹಾತತ್ವವಾದುಂಡು. ಆಕಾಶಡು ನಿಕುಲು ಜೀವಾತ್ಮಲು ಉಪ್ಪರು. ಇಂದು ಆಟ ನಡಪುನ ಮಂಟಪವಾದುಂಡು. ಏಪ ಪದ್ಯನು ಕೇನ್ವರು ಅಪಗ ಮನಸ್ಸುಡು ನಿಕುಲೆ ಸರಿ ಮಲ್ತೊಂದು ಪೋಲಿ. ಈ ನಾಟಕನು ಏರು ಮಲ್ತುದಿರೋ ಅಕುಲೆ ಈ ಪದ್ಯನು ಮಲ್ತುದಿರು. ಸಿನಿಮಾನೋ ಚಿತ್ರ ಮಲ್ಪನಂಚಿನಕಲೆಗ್ಲ ತೆರಿಪೋಡಾಪುಂಡು. ಇಂದೆಟ್ಟು ಮಸ್ತ್ ವಿಶಾಲ ಬುದ್ಧಿ ಬೋಡು. ಬಾಬಾ ಸರ್ವಿಸ್ನು ಮಲ್ಪೇರು ಸಲಹೆನು ಕೊರ್ಪೇರು. ಈ ನಾಟಕನು ಏರು ಮಲ್ತುದಿರೋ ಅಕ್ಲೆಗ್ ತೆರಿಪೋಡು. ಅಕ್ಲೆನು ಮಿಲನ ಮಲ್ಪೋಡು. ನಿಕ್ಲೆಗ್ ಏತ್
ಆತ ತಿಳುವಳಿಕೆಪ್ಪೊಡು ಬಾಬಂತು ಆಯ್ನಾತ್ ಆದೇಶನು ಕೊರ್ಪೆರು. ಬಾಬನ್ ಪೋದು ಕೇಂದ್ರ ಬಲ್ಲಿ ಇಂಚ ಮಲ್ಪಲೆ ಶ್ರೀಮತದ ಲೆಕ್ಕ ನಡಪಲೆ ಬಂದು ಬಾಬಾ ಜೋಕ್ಲೆಗ್ ಆದೇಶನು ಕೊರ್ಪೆರು. ವಾಸ್ತವವಾದ ಈ ಭೂಮಿ ಭಾರತ ಖಂಡವಾದುಂಡು. ಭಾರತಡೆ ಯಾರು ಬರೋಡಾಪುಂಡು. ಭಾರತನೇ ಯಾರನ ಜನ್ಮಭೂಮಿ ಆದುಂಡು. ಮಾತೆರ್ಲ ಯಾ ನಿರಾಕಾರ ಬಾಬಾ ನೇಲೆಪ್ಪೇರು. ಕೃಷ್ಣೆ ಮಾತೆರ್ನಲ ಅಪ್ಪತ್ತು ಅಂಚನೆ ವಾ ಮುರುಳಿನ ತೊಜಿಪವೆರು. ಅವು ವಾ ಕಟ್ಟಿಗೆದ ಪಂಡ ಕನಕದ ಕೊಳಲುಳ ಅತ್ತು. ಮುರುಳಿ ಅಂತೂ ವಾಸ್ತವಿಕವಾದ ಜ್ಞಾನವಾದುಂಡು. ವಿದ್ಯಾದೇವಿ ಪಂಡ್ ಸರಸ್ವತಿಗೆ ಪನೋಡಾಪುಂಡು. ರಾಧೆಗಲ ಪನ್ಪುಜೇರು, ಕೃಷ್ಣಗಲ ಪನ್ಪುಜೇರು. ಇಂದು ಅಂತೂ ಅಪ್ಪ ಬೊಕ್ಕ ಬಾಲೆದ ಜೋಡಿ ಆದುಂಡು. ಸರಸ್ವತಿಗೂ ವಿದ್ಯಾದೇವಿ ಬಂದು ಪನೋಡಾಪುಂಡು. ಐದವರ ಪ್ರಜಾಪಿತ ಬ್ರಹ್ಮಪುತ್ರ ಸಹ ವಿದ್ಯಾದೇವ ಆವುಡು. ಅಂಡ ಬ್ರಹ್ಮಗಾದು ಗಾಯನ ಮಲ್ಪುಜೇರು. ಪರಮಾತ್ಮ ಜ್ಞಾನಸಾಗರ ಪಂದು ಪನೋಡಾಪುಂಡು. ಬ್ರಹ್ಮ ಜ್ಞಾನಸಾಗರ ಅತ್ತು. ಪರಮಾತ್ಮ ಜ್ಞಾನಸಾಗರ ಖಂಡಿತ ತನ್ನ ಜೋಕುಲೆಗ್ ಜ್ಞಾನವನ್ನು ಕೊರ್ಪೆರು. ಸುರುಸುರುಕು ಬೆರಡ ಪ್ರವೇಶ ಮಲ್ತದು ಬೇತಕ್ಲೆಗ್ಲ ಕೊರ್ಪೆರು. ಇಂದೇಟು ಮಾತಾ ಅದೃಷ್ಟ ನಕ್ಷತ್ರಗಳು ಸೇರುವೆರು. ಜ್ಞಾನ ಸೂರ್ಯ, ಜ್ಞಾನ ಚಂದ್ರಮ ಮೊಕ್ಲಾದುಲ್ಲೆರು. ಬ್ರಹ್ಮ ಕೂಡ ಜ್ಞಾನ ಚಂದ್ರಮನ ಕೈತಲು ಬತ್ತದು ನಕ್ಷತ್ರ ಉಪ್ಪೇರು. ಅಕ್ಲು ಮಸ್ತ್ ತೀಕ್ಷ್ಣವಾದ ಉಪ್ಪೇರು. ಅಕ್ಲೆಗೆ ಜ್ಞಾನ ಅದೃಷ್ಟ ನಕ್ಷತ್ರ ಪಂದು ಪನೋಡಾಪುಂಡು. ಅಕ್ಲನ ಪುದರ್ ಸರಸ್ವತಿ ಪಂದು ದಿವಡಾಪುಂಡು. ಸರಸ್ವತಿ ಮಗಳ ಆದುರ್ಲೆರತ್ತೆ. ಬೇರು ಅಪ್ಪಲ ಆದುರ್ಲೆರು. ಮಲ್ಲ ಸುದೆಲ ಆದುರ್ಲೆರು. ಮಸ್ತು ಮಲ್ಲ ಸುದೆ ಮಾತಾ ಸುದೆತ ಮೇಲ ಸಾಗರುಡು ಆಪುಂಡು. ಸಾಗರ ಅತನ ಕಡಲು ಅಂಚಿನ ನದಿತ ಅತನ ಸುದೆತ ಮೇಲ ಆಪುಂಡು. ಸರಸ್ವತಿಲ ಸಾಗರುಡು ಸೇರುಂಡು. ಐತ ಮೇಳಾಪುಜಿ ಬ್ರಹ್ಮಪುತ್ರ ನದಿ ಮೇಳಾಪುಂಡು. ಇತ್ತೆಲ ಸುದೆ ಉಂಡು. ಅಂಡ ಇಂದು ವಿಚಿತ್ರ ಸುದೆ ಆದುಂಡು. ಪುರುಷ ಆದುಂಡು. ಸುದೆ ಬಂದು ಸ್ತ್ರೀಗೆ ಪನೋಡಾಪುಂಡು. ಈ ಗುಪ್ತ ರಹಸ್ಯ ತೆರಿಯೊಂಡ್ರೆ ಮಸ್ತ್ ಯೋಗ್ಯವಾದುಂಡು. ಅಂಡ ಸುರುಸುರುಕು ಈ ಪಾತೆರನು ತೆರಿಪೇರ ಬಲ್ಲಿ ಸುರುಕು ಲೌಕಿಕ ಮಾತಾಪಿತ ಪಾರಲೌಕಿಕ ಮಾತಾಪಿತ ನಾ ರಹಸ್ಯನ ತೆರಿಪೋಡು. ಲೌಕಿಕ ಮಾತಾಪಿತರ್ದು ಅಲ್ಪಕಾಲದ ಸುಖದ ಆಸ್ತಿ ತಿಕ್ಕೊಂದು ಬೈದುಂಡು. ಇಂದು ಪಕ್ಕ ನೆನಪುಪ್ಪೋಡು. ಇಂದು ಬೇತೆ ಏರ್ಲ ರಡ್ಡು ಜಂತ ಅಪ್ಪನ ರಹಸ್ಯನ ತೆರಿಪೇರ ಸಾಧ್ಯ ಇಚ್ಚಿ ಗಾಯನ ಮಲ್ಪೆರು. ಈರು ಮಾತಾಪಿತ ಇತ್ತೆ ಅಪ್ಪ ಸರ್ವವ್ಯಾಪಿ ಐದವರ ಅಪ್ಪೆ ಒಲ್ಪ ಪೋಯಿರು. ಇಂದು ತೆರಿಯುಂಡಂಚಿನ ವಿಚಾರತ್ತೆ ಮಾತಾಪಿತರು ಬೋಡತ್ತೆ. ನಿರಾಕಾರಗ ಮಾತಾಪಿತ ಪಂಡು ಪನೋಡಾಪುಂಡು. ಬೇರೆಗೆ ಮಾತಾಪಿತ ಅಂದು ದ್ಯಾಗ ಪನೋಡಾಪುಂಡು ಪಂಡು ತೆರಿಯೊಂದಿಜೀರು. ಆರು ಪರಮಾತ್ಮ ಆದುಲ್ಲೆರು ಕೂಡ ಪನ್ಪೆರು ಆದಿದೇವ ದೇವಿ ಪಂಡು. ಆದಿದೇವನೇ ದೇವಿ ಆದುಲ್ಲೆರು ಪನ್ಪನ ಗೊತ್ತಿಚ್ಚಿ. ಪ್ರಜಾಪಿತ ಬ್ರಹ್ಮನೇ ಕೂಡ ಮಾತೆಯಾಪೇರು. ಗಾಯನ ಮಲ್ಪೆರು. ಈರೇ ಮಾತಾಪಿತ ಅಂಚನೆ ಕೇಂದು ಪಂಡಿನ ಆಧಾರದ ಮಿತ್ತು ಪಣದುಪ್ಪೇರು. ಅರ್ಥದಾಲ ತೆರಿಯೊಂದಿಜೀರು. ಸತ್ಯಯುಗನು ಮಸ್ತ್ ದೂರ ತೊಜಿಪದೇರು. ಲಕ್ಷಾಂತರ ವರ್ಷಲು ಪಂಡು ಪನ್ಪೇರು. ಮಸ್ತ್ ಪಿರವು ಪಂಡ ಏತ್ ಮಸ್ತ್ ಕೈತಲ್ದ ಕಥೆನು ಪನೋಡಾಪುಂಡು. ಮಸ್ತ್ ಪಿರವು ಪಂಡ 5,000 ವರ್ಷದ ಸುರುಕು ಈ ಭಾರತಡು ಅಖಂಡ ಅಟಲ ಸುಖ ಶಾಂತಿಮಯ ರಾಜ್ಯ ಇತ್ತು. ಅಪಗ ಬೇತೆ ಏರ್ನ ರಾಜ್ಯಲ ಇಜ್ಜಾನು ಪನ್ಪುನೇನು ನಿಗುಲು ತೆರಿಪೋಲಿ. ಈ ಅಕ್ಷರನು ಒವ್ವೆ ವಿದ್ವಾಂಸರು ಆಚಾರ್ಯರು ಪಂಡ ಸಾಧ್ಯ ಇಜ್ಜಿ. ದೇವಿ ದೇವತೆಲ್ನ ರಾಜ್ಯ ಇತ್ತನು ಎಂಚ ಸ್ಥಾಪನೆ ಅಂಡು ಪನ್ಪುನ ಗೊತ್ತಾದು ಪುಡತ್ತೆ. ಲಕ್ಷ್ಮೀನಾರಾಯಣರು ಎಂಚಾಯರು ಅಕಲ್ನ ರಾಜ್ಯ ಎಂಚ ಸ್ಥಾಪನೆ ಅಂಡು ಅಕ್ಲೆರ್ದಲ ಸುರುಕಂತು ಕಲಿಯುಗವಿತ್ತುಂಡು. ಖಂಡಿತ ಇತ್ತೆ ಕಲಿಯುಗದ ಅಂತ್ಯವಾದುಂಡು. ಅಂಚನೆ 5 ಬೊಕ್ಕ ಸತ್ಯಯುಗ ಆಪುಂಡು. ಸತ್ಯಯುಗ ಎದುರುಡು ಬೈದುಂಡು. ಓವು ಮಸ್ತ್ ಪಿರವು ಇತ್ತುಂಡು. ಅವು ಎದುರುಡು ಬೈದುಂಡು. 84 ಜನ್ಮನು ಪಡೆಯೊಂದು ಇತ್ತೆ ಕಲಿಯುಗ ಅಂತಿಮ ಬೈದುಂಡು. ಇತ್ತೆ ನಿಗಲಿಗೆ ಪನೋಡಾಪುಂಡು 5,000 ವರ್ಷದ ಸುರುಕು ಈ ಲಕ್ಷ್ಮೀನಾರಾಯಣನ ರಾಜ್ಯ ಸತ್ಯಯುಗೊಟ್ಟಿತ್ತುಂಡು. ಇತ್ತೆ ಇಜ್ಜಿ ಇತ್ತೆ ಸಮಯ ಪೂರ್ಣ ಆದುಂಡು. ಕೂಡ ಲಕ್ಷ್ಮೀನಾರಾಯಣನ ರಾಜ್ಯ ಸತ್ಯಯುಗೊಟ್ಟು ಸ್ಥಾಪನೆ ಆಪುಂಡು. ಇಂದು ನಿಖಲ್ನ ಬುದ್ಧಿಡು ಉಂಡು. ಐಕ ಅದೇ ನಿಖಲು ಪುರುಷಾರ್ಥ ಮಲ್ತೊಂದುಲ್ಲಾರು. ಇಂದು ತೆರಿಪದು ಕೊರುಪುನ ವಿಚಾರವಾದುಂಡು. ಈ ಸತ್ಯಗೀತೆ ಇಂಚಿನೇನು ಬರೆಯೋಡಾಪುಂಡು. ಐನು ಏರಾಂಡಲ ಓದುದು ರಿಪ್ರೆಸ್ ಆವಡು ಪಂಡು. ಓವು ಬರೆಯೋಡಾಪುಂಡು ಕೂಡ ಪ್ರಾಯಲೋಪ ಆಪುಂಡು ಪನ್ಪುನ ನಿಖಲೆ ಗೊತ್ತುಂಡು. ಈ ಸತ್ಯಗೀತೆಲ ಸಹ ಉಪ್ಪುಜಿ ಒಯ್ನು ನಿಖಲು ಬರೆಪರೋ ಆ ಸತ್ಯ ಜ್ಞಾನಲ ಪ್ರಾಯಲೋಪ ಆವಡು. ಅಂಚನೆ ಜೊತೆಗೆ ಶಾಸ್ತ್ರಗಳು ಸಹ ಪ್ರಾಯಲೋಪ ಆಪುಂಡು. ಸತ್ಯ ತ್ರೇತೆಯುಗೊಟ್ಟು ಶಾಸ್ತ್ರಲ ಸಹ ಪ್ರಾಯಲೋಪ ಆಪುಂಡು. ಸತ್ಯ ತ್ರೇತೆಯುಡು ಶಾಸ್ತ್ರ ಉಪ್ಪುಜಿ ಕೂಡ ಕಲ್ಪದ ಸುರುಕು ಎಂಚ ದ್ವಾಪರೊಡ್ದು ಆದಿತ್ತುಂಡು ಅಂಚನೆ ಆಪುಂಡು. ಇಂದು ಭಕ್ತಿ ಮಾರ್ಗದ ಸಾಮಗ್ರಿ ಆದುಂಡು. ರಚನೆದ ಸಾಮಗ್ರಿ ಮಸ್ತ್ ಮಲ್ಲವು. ನಿಖುಲು
ಜ್ಞಾನನು ಸೆಕೆಂಡ್ ಪರೆಪಾರು ಪೂರ್ಣ ರಚನೆಯನ್ನು ಆದಿ ಮಧ್ಯ ಅಂತ್ಯನು ನಿಕುಲು ತೆರೆಯೊಂದರು. ತಿಥಿ ತಾರೀಖದ ಸಹಿತ ಪೂರ್ಣ ಲೆಕ್ಕಾಚಾರ ಉಂಡು. ಮಾತೆರ್ಲ 84 ಜನ್ಮನು ಪಡೆಪುಜೀರು. ಕೇವಲ ಅಜಿಪ ಕೆಲವರು ಎಲ್ಪ ಕೆಲವರು 2 ಜನ್ಮಲ್ಲ ಸಹ ಪಡೆಪೇರು. ಕಡೆಯೇಟು ಬರ್ಪುನಂಚಿನಕಲು ಖಂಡಿತ ನಂಬರ್ ವಾರ ಅದು ಕಡಿಮೆ ಜನ್ಮ ಪಡೆಪೇರು. ಐತ ವಿಸ್ತಾರ ಮಲ್ತೆರಡ ವ್ಯರ್ಥ ಆಪುಂಡು. ನಿಕುಲು ಜೋಕುಲು ಸಂಕ್ಷಿಪ್ತವಾದ ತೆರೆಯುನೊಲಿ. 84 ಲಕ್ಷ ಜನ್ಮಲಂತೂ 84 ಜನ್ಮಲ್ಲ ಸಹ ಪ್ರತಿಯೊರ್ಲ ಪಡೆಯರ ಸಾಧ್ಯಜ್ಜಿ. 84 ಚಕ್ರ ಪಂದಿ ಅಂಚೆನೆ ಮನ್ಪಂದೆ ಪನ್ಪೇರು. 84 ಲಕ್ಷ ಜನ್ಮದ ಚಕ್ರ ಪಂದು ಗಾಯನ ಇಜ್ಜಿ. ಗೀತೆ ಪಾಪ ಕಪಟದ ಛಾಯೆ ಬೂಡುದುಂಡು. ಇತ್ತೆ ರಾವಣನ ರಾಜ್ಯವಾದುಂಡತ್ತೆ ಆತ್ಮದ ಮಿತ್ತು ಮೈಲಿಗೆ ನಿರೆಳು ಬೂರೊಂದು ಇತ್ತೆ ಅಜಮಿಲನ ರೀತಿ ಆದುಂಡು. ಆತು ಮೈಲಿಗೆ ಉಂಡು ಅವು ಸ್ವಚ್ಛ ಆಪುನೆ ಇಜ್ಜಿ. ಈ ಮೈಲಿಗೆ ದೆಪ್ಪರೆ ಗಾಯನ ಉಂಡು. ಜ್ಞಾನ ಮಾನಸ ಸರೋವರಡು ಮುರುಕೋಡು ಬಂಡು ಎಂಚ ಮಣ್ಣು ಪತ್ತದಿತ್ತಂಡ ಐನ್ ದೆಪ್ಪರೆ ಚಿಮ್ದೆನ್ನೆ ಪಾರುಡಾಪುಂಡು. ಇಂದು ಸಹ ಮಣ್ಣು ಪತ್ತದುಂಡು. ಐನೆರ್ದವರ ಜ್ಞಾನ ಸಾಗರಡು ಮುರುಕೋಡು. ಒವ್ವೆ ನೀರ್ದ ಸುದೆ ಅತ್ತಂಡ ಸಾಗರದ ಪಾತೆರ ಅತ್ತು. ಜ್ಞಾನ ಸಾಗರ ಜ್ಞಾನವನ್ನು ಕೊರ್ಪೆರೋ ಆ ಜ್ಞಾನಡು ಉಪ್ಪೋಡಾಪುಂಡು. ಗೃಹಸ್ಥ ವ್ಯವಹಾರವನ್ನು ಸಂಭರಣೆ ಮಲ್ಪೊಡು. ಐಟು ಒವ್ವೆ ಸಲಹೆ ಬೋಡಾಂಡಲ ಪಡೆಯುಲಿ. ಪ್ರತಿವರ್ಯನ ಕರ್ಮ ಬಂಧನ ಅಕಲ್ನಕಲನೆ ಆದುಂಡು. ಸರ್ಜನು ಮಾತೆರೆಗಳ ಒಂಜೆ ಮರ್ದನು ಕೊರ್ಪುಜೀರು. ಪ್ರತಿವರ್ಯನ ಕರ್ಮ ಬಂಧನ ಪ್ರತಿವರ್ಯನ ಕಾಯಿಲೆಲು ತಮ್ಮ ಅಕಲ್ನಕಲನೆ ಆದುಂಡು. ಈ ಪಂಚವಿಕಾರದ ಕಾಯಿಲೆ ಮಹಾಭಾರಿಯಾದುಂಡು. ಈ ಕಾಯಿಲೆನ ಏರು ತಿರಿಯೊಂದನೇ ಹೆಜ್ಜಿ. ಇಂದು ಏಪೊಡ್ದುಂಚಿ ಶುರು ಆದುಪ್ಪುಂಡು. ಆತ್ಮಗೂ ಕಾಯಿಲೆ ಬತ್ತಂಡ ಶರೀರಗುಲ ಸಹ ಅಂಟುಂಡು. ಆತ್ಮಡು ದುಃಖ ಅಂಡ ಶರೀರಗುಲ ಸಹ ಬರ್ಪುಂಡು. ಅವು ಭಕ್ತಿ ಮಾರ್ಗದ ಭಕ್ತಿ ಕಾಂಡವಾದುಂಡು. ಭಕ್ತಿದ ಬಗ್ಗೆಲ ಸಹ ಬಾಬಾ ಪನ್ಪೆರು. ಸುರುಕು ಅವ್ಯಭಿಚಾರಿ ಭಕ್ತಿ ಐದೊಕ್ಕ ವ್ಯಭಿಚಾರಿ ತಮೋಗುಣಿ ಭಕ್ತಿ. ಭಕ್ತಿರ್ನ ಸ್ಥಿತಿ ಎಂಚೆಂಚ ಎಪ್ಪುಂಡು ಅಂಚೆನೆ ಭಕ್ತಿಲ ಆಪುಂಡು. ಜ್ಞಾನಲ ಅಂಚೆನೆ ಜಪ್ಪುಂಡು. ಸುರುಕು 14 ಕಲೆ 5 ಬೊಕ್ಕ 14 ಕಲೆ ಬೊಕ್ಕ 16 ಕಲೆ ವಾ ಪ್ರಾರಬ್ಧ ಆಪುಂಡು. ಅವು ಜತ್ತೊಂದು ಪೋಪುಂಡು. ನಿಕುಲು ಜೋಕುಲೆಗಿಂದು ಸಂಪಾದನೆ ಪನ್ಪುನ ಗೊತ್ತುಂಡು. ಸಂಪಾದನೆಡು ವಿಘ್ನ ಬರ್ಪುಂಡು. ದಸೆಕುಲು ಬದಲಾವಣೆ ಆಪುಂಡು. ಎಂಕುಲ ಮಿತ್ತು ವಾ ದಸೆಕುಲ್ದು ಪಂದು ಕೇನುವೆರು. ಅಕಲು ಉತ್ತರ ಕೊರ್ಪೆರು. ಈ ಸತ್ಯ ಸಂಪಾದನೆಲ ಜೋಕುಲ ಮಿತ್ತು ದಸೆ ಕುಳ್ಳುಂಡತ್ತೆ. ಕೆಲವೆರ್ನ ಮಿತ್ತು ರಾಹುವಿನ ದಸೆ ಮೋನೆನು ಕಪ್ಪು ಮಲ್ಪುಂಡು. ಬೃಹಸ್ಪತಿದ ದೆಸೆ ಇತ್ತಂಡು. 5 ಬೊಕ್ಕ ಮಾಯೆ ಪೆಟ್ಟು ಕೊರ್ದು ರಾಹುವಿನ ದೆಸೆ ಕುಳ್ದುಂಡು. ಕಾಮ ವಿಕಾರಡು ಬುಡ್ಡಿಯರ್ಡ ತಕ್ಷಣ ರಾವಿನ ಗ್ರಹಣ ಪತ್ತುಂಡು. ಬುದ್ಧಿದ ಬೀಗ ಬಂದಾಪುಂಡು. ಇಂದು ಗುಪ್ತವಾಯನ ಶಿಕ್ಷಣ ಕಠಿಣ ಶಿಕ್ಷೆಯಾದುಂಡು. ಭಗವಂತನ ಮಹಾವಾಕ್ಯಲು ಕಾಮ ಮಹಾಶತ್ರುವಾದುಂಡು ಪಂತನೇನು ಕೂಡ ಏರೆಗ್ಲ ಪಂಡ ಸಾಧ್ಯಜ್ಜಿ. ಸನ್ಯಾಸಿಲು ಸಹ ಪಂಡ ಸಾಧ್ಯಜ್ಜಿ. ಸನ್ಯಾಸಿಲು ಸಹ ಕಾಮ ಮಹಾಶತ್ರುವಿನ ಕಾರಣನೇ ಸ್ತ್ರೀನು ಬುಡ್ದು ಪಿದರ್ದು ಹೋಪೇರು. ಈ ನಿವೃತ್ತಿ ಮಾರ್ಗದ ಪವಿತ್ರತೆ ಭಾರತವಾಸಿಲೆಗ್ ಎಡ್ಡೆ ಆದುಂಡು. ಭಾರತವಾಸಿಲೆ ಪವಿತ್ರ ಇರ್ದು ಅಪವಿತ್ರ ಆಪೇರು. ಐಕಾದು ಸನ್ಯಾಸುಲು ಐನು ಶೀತಲ ಮಲ್ಪೇರು. ಪವಿತ್ರತೆದ ಶಕ್ತಿ ಇರ್ದೇ ಸೃಷ್ಟಿ ಈತೆತ್ತ ಮಟ್ಟಿಗೆ ನಡಪುಂಡು. ಇತ್ತೆಂತೂ ಅಕುಲು ಸಹ ಪತಿತಾದುಲ್ಲೇರು. ನಿಕುಲು ಅಕಲ್ನ ಸರ್ವಿಸ್ನು ಸಹ ಮಲ್ಪೊಡು. ನಿಕುಲು ಜೋಕ್ಲೆಗ್ ಸರ್ವಿಸ್ದ ಮಸ್ತ್ ಆಸಕ್ತಿ ಇಪ್ಪೋಡು. ನಿಯಮಗೂ ವಿರುದ್ಧವೈನ ಒವ್ವೆ ನಡವಳಿಕೆ ಇಪ್ಪೆರಬಲ್ಲಿ ಭಲೆ ಪುರುಷಾರ್ಥ ಉಪ್ಪಡು ಸಂಪೂರ್ಣಂತೂ ಏರ್ಲಾ ಆತಿಜೇರು. ಎಂಚಿನಾಂಡಲ ಪಾಪ ಅವಂದೇ ಉಪ್ಪುಂಡು. ಬಾಬನ ಆಜ್ಞೆನ ಉಲ್ಲಂಘನೆ ಮಲ್ತೆರಡ ಮಸ್ತ್ ಪಾಪ ಆಪುಂಡು. ನಿರಂತರ ಏನೊಂದು ನೆನಪು ಮಲ್ಪಲೆ ಪನ್ಪುನ ಬಾಬನ ಆಜ್ಞೆಯಾದುಂಡು. ಮಲ್ಪೆರ ಸಾಧ್ಯ ಇಜ್ಜಿ ಪಂದು ಎಂಕುಲ ಗೊತ್ತುಂಡು. ನಿಕುಲು ಪೂರ್ಣ ಪುರುಷಾರ್ಥನು ಮಲ್ಪುನೆ ಇಜ್ಜಿ ಪಂದು ಬಾಬನೇ ಪನ್ಪೇರು. ಏರು ಮಲ್ಪೆರೋ ಅಕುಲು ಎಡ್ಡ ಪದವಿನು ಪಡೆಪೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರ್ಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಪಂಚವಿಕಾರದ ಕಾಯಿಲಿರ್ದ ಮುಕ್ತಾಯರ ವೈದ್ಯರ್ನ ಸಲಹೆಯನ್ನು ಪಡೆಯೊಂದು ಪೋಡು. ಆತ್ಮದ ಮಿತ್ತು ಒವ್ವೆ ಕಾಯಿಲೆ ಬರಂದಿಲೆಕ ಸಂಭಾರಣೆ ಮಲ್ಪೋಡು. 2 ಸತ್ಯ ಸಂಪಾದನೆ ಮಲ್ಪೊಡು. ಅಂಚೆನೆ ಮಲ್ಪವುಡು. ಒವ್ವೆ ನಿಯಮಗೂ ವಿರುದ್ಧವೈನ ನಡವಳಿಕೆ ಉಪ್ಪೆರಬಲ್ಲಿ ರಾಹುವಿನ ದಶೆ ಕುಲ್ಲಂದಿಲೆಕ ಬಾಬನ ಆಜ್ಞೆಯದ ಲೆಕ್ಕ ಸದಾ ನಡಪೋಡು. ವರದಾನ ನೆನಪು ಅಂಚೆನೆ ಸೇವೆದ ಮೂಲಕ ಮಾತ ಎಲ್ಯ ವರ್ಗದ ವರ್ಗನು ಪಂಡ ಜಂಜಾಟನು ಸಮಾಪ್ತಿ ಮಲ್ಪಲೆ.
ಮಹಾಜ್ಯೋತಿದ ಮಿತ್ತು ಬಲಿಯಾಪುನಂಚಿನ ಸತ್ಯ ಪತಂಗೊಲಾಲೆ ವಾ ಜೋಕುಲು ನೆನಪು ಅಂಚನೆ ಸೇವೆಡು ಸದಾ ಬ್ಯುಸಿ ಆದುಪ್ಪಿರು ಆಕುಲು ಮಾತ ಜಂಜಾಟೊಡ್ದು ಸಹಜವಾದೇ ಮುಕ್ತ ಆದು ಬಿಡ್ಪಿರು. ವಾಂಡಲ ಊರಿಂದ ಚಕ್ಕರ ಪಾಡೊಂದೇ ಉಪ್ಪಿರು. ಕೆಲವೊಂದ್ಸರಿ ಸಂಬಂಧದ ಚಕ್ಕರ, ಕೆಲವೊಂದ್ಸರಿ ತಮ್ಮ ಸ್ವಭಾವ ಸಂಸ್ಕಾರದ ಚಕ್ಕರ. ಈ ರೀತಿ ವ್ಯರ್ಥದ ಮಾತ ಎಲ್ಲಿಯ ವರ್ಗೊಲು ಬುದ್ಧಿಡು ಒಂಜಿ ಮಹಾಜ್ಯೋತಿದ ವಿನಃ ಬೇತೆ ಹೂವೆ ಇಜ್ಜಂದಿ ಪುನಗ ಸಮಾಪ್ತಿಯಾದು ಬಿಡ್ಪುಂಡು. ಮಹಾಜ್ಯೋತಿದ ಮಿತ್ತು ಬಲಿಯಾಪನಕುಲು ಮಹಾಜ್ಯೋತಿದ ಸಮಾನ ಆದು ಬಿಡ್ಪೇರು. ಈ ರೀತಿ ಬಲಿಯಾಪನಕುಲು ಪಂಡ ಸಮಾವೇಶ ಆಪನಕುಲೆ ಸತ್ಯ ಪತಂಗೋಲು. ಸ್ಲೋಗನ್: ಏರು ಸತ್ಯ ಪಾರಸ ಆದುಲ್ಲಿರು ಅಕಲ ಸಂಗೊಡು ಲೋಹದ ಅಂಚ ಆತ್ಮಲ ಸಹ ಬಂಗಾರ ಆದು ಬಿಡ್ಪೇರು. ಅಚ್ಚ. ಓಂ ಶಾಂತಿ.